ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫ್ರೆಂಡ್ಸ್, ಇನ್ನು ಇಲ್ಲೊಕ್ಕೆ ದುಮ್ಮನಾನಿ. ಸೊ ಇಲ್ಲೊಕ್ಕೆಲ್ ದಿನ ಫಿಕ್ಸ್ ಆತನು 5 ತಾರೀಕಿಗೆ ಇಲ್ಲೊಕ್ಕೆಲು. ಇದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಇಲ್ಲಡೆ ಅಡುಗೆ ಮಲ್ತೇನೆ. ಇದು ಫೈನಲಿ ಇಲ್ಲೊಕ್ಕೆ ದಿನ ಬರ್ತದೆ. ಮಸ್ತ್ ಹ್ಯಾಪಿ ಆಗುತ್ತೆ. ಇನ್ನು ಎಷ್ಟೋ ದಿನದ ಕನಸು ಪನವಿ ಡ್ರೀಮ್ ಸಕ್ಸಸ್ ಆಡು. ಸೊ ಇದು ಪೆತ್ತ ಉಲಾಯ್ ಕೊನೆ ಆಗುತ್ತೆ. ಸೊ ಪೆತ್ತ ಕೊನೆ ರಾಯಿಜಿ ಸೊ ಕಂಜಿನ ಕೊನದು ಪೆತ್ತ ಪನಂಜಿ ಲಕ್ಷ್ಮಿ ಲಕ್ಕತ್ತ. ಸೊ ಐಕೊನಿ ಮಸ್ತ್ ಉಲಾಯ್ ಒಗ್ಗೊಂಡ ಐಟೇನು ಇಲ್ಲದ ಗೃಹ ಪ್ರವೇಶದಲ್ಲಿ. ಸೊ ಇದನ್ನು ಚಾ ಮಾಡೋದು. ओम नमो ब्रह्मण्यदेवाय भूब्राह्मणाय च जगत्पिताय कृष्णाय गोविन्दाय नमः। आकाशात् गगनतोयं विश्व
പേര് ഉർക്കണ്ട്. Kita manas mantan dulu. ಒಕ್ಕ ವೀಡಿಯೋ ಮಾಡ್ತಿದ್ವಿ ನಾವು ನೈಟ್ ಮನಸ್ಸು ಮಾಡ್ಕೊಂಡಿರ್ತೇವೆ. Hai, oh, come cá?